ಶೆಟ್ಟಿ ಬಲ್ಲಾರಿಸ್ಕೆ ಬುಸುಗ ನಿಗ್ಲಿಕ್ಕೆ ಮತ್ತೆ ವೆಲ್ಕಮ್. ಇನಿ ಅನ ಸಾಫ್ಟ್ ಆಯ್ನ ಟೇಸ್ಟಿ ಆಯ್ನ ಅಕ್ಕಿ ಹಿಟ್ಟಿನ ಮಲ್ಪುನ ಅಕ್ಕಿ ರೊಟ್ಟಿ ನೆಂಚಂದ ತೋಜಾವೆ. ಅದಕ್ಕೆ ಅನು ಸಬ್ಬಸಿಗೆ ಸೊಪ್ಪು ಅತನದಕ್ಕೆ ದಿಲ್ ಲೀವ್ಸ್ ಅಂತ ಪನ್ಪೇರ ಅವೆನ್ ಪಾಡ್ದು ಮಲ್ದೆ ಮಸ್ತ್ ಟೇಸ್ಟಿ ಆಪುಂಡು. ಮತ್ತೆ ಮಸಾಲ ರೊಟ್ಟಿ ದಲಕ್ಕನೆ ಆಪುಂಡು ಐತೊಟ್ಟುಗು ದಾಲ ಕಾಂಬಿನೇಷನ್ ಬೋರ್ಡ್ ಅಂದಿಜ್ಜಿ. ನಿಗಲ್ ಟ್ರೈ ಮಲ್ತಿ ಬೊಕ ನಿಗಲೆಗ್ಲ ಇಷ್ಟ ಆಪುಂಡು ಏನದೆ ಫ್ರೆಂಡ್ಸ್. ಇಷ್ಟ ಆಂಡ ಈ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಐನಾತ ನಿಗಲ ಫ್ರೆಂಡ್ಸ್ ತಗ್ಲಟ್ಟು ಶೇರ್ ಮಲ್ಪಲೆ. ಇನ್ನ ಚಾನೆಲ್ ಅನ್ನು ಫಸ್ಟ್ ಟೈಮ್ ತೂಪಿನಗ್ಲಿಂದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಫ್ರೆಂಡ್ಸ್. ಅಕ್ಕಿ ಹಿಟ್ಟದ ರೊಟ್ಟಿ ಮಲ್ಪರೆಗೆ ಒಂಜಿ ಮಲ್ಲ ಬೌಲುಡು ಅರ್ಧ kg ದಾತ ಅಕ್ಕಿ ಹಿಟ್ಟು ದೆತ್ತೊಂದೆ ಫ್ರೆಂಡ್ಸ್. ಕೊತ್ತಂಬರಿ ಸೊಪ್ಪು ಅರ್ಧ ಬೌಲ್, ಒಂದು ಸಬ್ಬಸಿಗೆ ಸೊಪ್ಪು ಕಟ್ ಮಲ್ತದ ದೀತೆಯಾನ ಒಂಜಿ ಬೌಲ್ ದಾತುಂಡು. ಈರುಳ್ಳಿ ಒಂಜಿ ಬೌಲ್, ಒಂಜಿ ಮೀಡಿಯಮ್ ಸೈಜ್ದ ಈರುಳ್ಳಿನ ಎಲ್ಲಿ ಕಟ್ ಮಲ್ದೆ. ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್ ಒಂಜಿ ಬೌಲ್, ಕರಿಬೇವುಲ ದೀತೆ ಒಂದು ತುಲೆ ಅರ್ಧ ಇಂಚಿದಾತ ಶುಂಠಿ ಬೊಕ ರೆಡ್ ಕಾಯಿ ಮುಂಚಿನ ಕಟ್ ಮಲ್ತದ ದೀತೆ. ರುಚಿಕ ಬೋಡಾಯಿನಾತು ಉಪ್ಪು, 2 ಟೇಬಲ್ ಸ್ಪೂನ್ ಸಕ್ಕರೆ. ಸಕ್ಕರೆ ಸ್ಕಿಪ್ ಮಲ್ಪುನಗಲು ಸ್ಕಿಪ್ ಮಲ್ತೊನ್ನೊಲಿ ದಾದಾಂಡ ಕೈಪು ದೊಟ್ಟು ತಿನ್ಪ ಪನ್ಪಿನಗಲು. ಒಂದು ಎಣ್ಣೆ ತುಪ್ಪಲ ಯೂಸ್ ಮಲ್ಪೊಲಿ ಕೈಪರೆಗೆ ಯಾನು ತಾರಾಯ್ದ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ಇತ್ತೆ ಅರ್ಧ kg ದಾತ ಹಿಟ್ಟಿಗೆ ಒಂಜರೆ ಬೌಲ್ ದಾತ ಯಾನ ನೀರಿಗೆ ತೊಂದೆ ಪಂಡ ಒಂಜಿ ಬೌಲ್ ಹಿಟ್ಟಿತ್ತಂಡು ಅವೇ ಬೌಲುಡು ಒಂಜರೆ ಬೌಲ್ ದಾತ ನೀರನ್ನು ಬೆಚ್ಚದೀತೆ. ಅವು ಹದ ಬೆಚ್ಚ ಅವರ್ನಾಗ ಐಕು ಪೂರ ಇಂಗ್ರೀಡಿಯೆಂಟ್ಸ್ನ 1 by 1 ಆ್ಯಡ್ ಮಲ್ತೊಂದುಲ್ಲೆ. ಶುಂಠಿ ಕಾಯಿ ಮುಂಚಿ ಪಾಡಿಯೆ, ಕರಿಬೇವು ಪಾಡಿಯೆ, ಸಬಸಿಗೆ ಸೊಪ್ಪು ಪಾಡಿಯೆ, ಕೊತ್ತಂಬರಿ ಸೊಪ್ಪು ಪಾಡುವೆತ್ತೆ, ಒಂದು ನೀರುಳ್ಳಿ, ತಾರಾಯಿ, ಕೆಲವರು ಜೀರಿಗೆಲ ಒಂಜಿ ಚಮಚದಾತು ಪಾಡುವೆರು, ಕೊತ್ತಂಬರಿ ಸೊಪ್ಪು ಇತ್ತೆ ಪಾಡಿಯೆ ಯಾನ್ ಸ್ಕಿಪ್ ಮಲ್ದೆ ಆತೆ. ರುಚಿಕ ಬೋಡಾಯಿನಾತು ಉಪ್ಪು, 2 ಟೇಬಲ್ ಸ್ಪೂನ್ ಸಕ್ಕರೆ. ಸಪೋಸ್ ಚಿಕನ್ ಗ್ರೇವಿ ದೊಟ್ಟು ತಿನ್ಪ ಪನ್ಪಿನಗಲು ಸಕ್ಕರೆನ ಸ್ಕಿಪ್ ಮಲ್ಪೊಲಿ. ಒಂಜಿ ಎಲ್ಲಿಯ ಮಿಕ್ಸ್ ನೀರು ಕೊತ್ಪಾರೆ ಇಜ್ಜಿ ಕೊತ್ಪ ಓಡಂದಿಜ್ಜಿ ಹದ ಬೆಚ್ಚ ಅವು ಬಬಲ್ಸ್ ತಿರ್ತು ಬರ್ನಾಗ ಫ್ಲೇಮನ್ನು ಆಫ್ ಮಲ್ತೊಂದು ಬಿಡ್ಪ್ಯಾನ್. ಆಫ್ ಮಲ್ತದ ಹಿಟ್ಟು ಪಾಡುವೆ. ಒಂಜಿ ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನ ಆ್ಯಡ್ ಮಲ್ತೆ ಸಾಫ್ಟ್ ಬರ್ಪುಂಡು. ಇತ್ತೆ ಹಿಟ್ಟನ್ನು ಪಾಡೊಂದುಲ್ಲೆ ಫ್ರೆಂಡ್ಸ್. ಒಂಜಿ ಅರ್ಧ kg ದಾತು ಅಕ್ಕಿ ಹಿಟ್ಟು, ಒಂದು ಮಿಲ್ಲಡೆ ಮಲ್ದಿನ ಹಿಟ್ಟು ಪ್ಯಾಕೆಟ್ ದಾತು. ಪ್ಯಾಕೆಟ್ದ ಹಿಟ್ಟೆಲ್ಲ ನಮ್ಮ ಯೂಸ್ ಮಲ್ಪೊಲಿ ಆರಾಮಡು ಸಾಫ್ಟ್ ಆದೇ ಬರ್ಪುಂಡು ಅಕ್ಕಿ ರೊಟ್ಟಿ. ಕನ್ಸಿಸ್ಟೆನ್ಸಿ ಮಾತ್ರ ಮಸ್ತ್ ಗಟ್ಟಿ ಮಲ್ತನ್ ನೋಡ್ಚಿ, ಮಸ್ತ್ ಗಟ್ಟಿ ಮಲ್ತನ ರೊಟ್ಟಿ ಗಟ್ಟಿ ಆಪುಂಡು. ಫ್ಲೇಮನ್ನು ಆಫ್ ಮಲ್ತೊಂದೆ ಫ್ರೆಂಡ್ಸ್. ಮಿಕ್ಸ್ ಕೊರಿಯೆ ಪರ್ಫೆಕ್ಟ್ ಆದೊಂಜಿ ಕರೆಕ್ಟ್ ಆದ ಮಿಕ್ಸ್ ಆತಂಡಿತ್ತೆ ತೂಲೆ. ಬೆಚ್ಚ ಬೆಚ್ಚ ಹದ ಬೆಚ್ಚೊಪ್ಪನಾಗನೇ ಐತೆ ತಟ್ಟು ಬ್ಯಾನ್ ಕೈ ಕೊಂತ ಎಣ್ಣೆ ಗ್ರೀಸ್ ಮಲ್ತೊಂಡೆ ಬಾರದೈ ರೇಟ್ ಡೈರೆಕ್ಟ್ ಅದು ತವಕ ತಟ್ಟು ನಗಲ್ಲ ತಟ್ಟೊನ್ನೊಲಿ ತುಲೆ ತಟ್ಟದು ಇಂಚಯಾನು ಅವೆನ್ ತವಕ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ಮಸ್ತ್ ತೆಳುವಾದ ಟೇಸ್ಟಿ ಆಯಿನ ಒಂಜಿ ಅಕ್ಕಿ ಹಿಟ್ಟದ ರೊಟ್ಟಿ ರೆಡಿ ಆಪುಂಡು. ಸಬ್ಬಸಿಗೆ ಸೊಪ್ಪು ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಫ್ಲೇವರ್ಲ ಎಡ್ಡೆ ಕೊರ್ಪುಂಡು ತುಲೆ. ಕೈ ಬಿರೆಲಡ್ ಒಂಜಿ ಮೂಜಿ ಹೋಲ್ ಮಲ್ತದು ಎಣ್ಣೆನ ಪಾಡಿಯೇ ಲಾಯ್ಕಾದ ಕಾಯುಂಡು ಪಂಡದು ಹೋಲ್ ಮಲ್ದಿನಿ ತುಲೆ. ಮೀಡಿಯಂ ಫ್ಲೇಮಡ್ ಕೈತೆ, ಹೈ ಫ್ಲೇಮಡ್ ಕೈಪಡೆ ಸರಿ ಕಾಯುಜ್ಜಿ ಕೈತದು ಅಂಚನೆಲ್ಲ ತಿನ್ಲೆ ಫ್ರೆಂಡ್ಸ್. ಬ್ರೇಕ್ಫಾಸ್ಟ್ಗ್ಲ ಮಲ್ಪೊಲಿ, ಈವ್ನಿಂಗ್ ಟೈಮ್ ಇಡ್ಲ ಒಂದೇನು ಮಲ್ತ ತಿನ್ನೋಲಿ. ಹೆಲ್ದಿ ಆಯ್ನ ಒಂಜಿ ರೆಸಿಪಿನ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ದೇನಿ. ನಿಗಲ್ ಟ್ರೈ ಮಲ್ತದೆ ಎಂಚ ಆಂಡ್ ಪಂಡದು ಎಂಕ್ ಕಮೆಂಟ್ ಸೆಕ್ಷನ್ ಅಡ್ ತೆರಿಪಾಲೆ ಫ್ರೆಂಡ್ಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.